ಕಡಿಮೆ ಬಟ್ ಒಂದೆರಡು ತೂತಿನ. I think this beautiful, beautiful setting number one, coordination number two, and acting ಪನ್ನಗ ಸೂಪರ್. ರೋಹಿಲ್ ಆ್ಯಕ್ಟಿಂಗ್ ವಾಸ್ ಪ್ರಯೋಗಕ್ಕೆ ಕೈ ಪಾಡ್ತಾರೆ. ಜನಕ್ಲೆಗ್ ನಿರೀಕ್ಷೆ ಇತ್ತುಂಡು ಎಂಚ ಪೋಪುಂಡು ಪಂದ್. ನಿರೀಕ್ಷೆಗೆ ಸುಳ್ಳು ಮಲ್ತಿಜಿ, ಒಂಜಿ ಎಡ್ಡೆ ಡ್ರಾಮಾ. ರೈಟ್, ದಾಯೆ ಪಂಡ ಮಸ್ತ್ ಇನಿ ಇನ್ನಿತೊಂಜಿ ಕ್ರೌಡ್ ತೂದೆ ಗೊತ್ತಾಪುಂಡು ಡ್ರಾಮ ಇಂಚ ಬರ್ತಿತ್ತು. ಹಾಯ್, ಎಂಕುಲಿನಿ ಲಲಿತೆದ ನಾಟಕ ಲಯನ್ ಕಿಶೋಡಿ ಶೆಟ್ರನ ಶ್ರೀ ಲಲಿತ ಟೀಮ್ದ ಗರುಡ ಪಂಚಮಿ ದೇನಿ ಫಸ್ಟ್ ಶೋ. ಅಂಚ ಎಂಗ್ಲ ಫುಲ್ ಟೀಮ್ ಬೈದಿನ. ಎಂಗ್ಲೊಟ್ಟಿಗೆ ಮೇರ್ಲೊಲ್ಲಿ ಎಂಗ್ಲ ದನಿಕುಲು. ಅಂಚನೆ ಗರುಡ ಪಂಚಮಿ ಸೂಪರ್, ಅದ್ಭುತವಾಯಿನ ಅದ್ದೂರಿ ವೆಚ್ಚದ ರಂಗ ವಿನ್ಯಾಸಡ್ ಮೂಡ್ದು ಬರ್ರಪುನಂಚಿನ ಗರುಡ ಪಂಚಮಿ ವಿಭಿನ್ನವಾದ ಇಡೀ ನಮ್ಮ ತುಳು ರಂಗಭೂಮಿಡೆ ಒಂಜಿ ಇನ್ನೊಂಜಿ ವಿಭಿನ್ನವಾಯಿನ ಅಂಚಿನ ನಾಟಕ ಲಲಿತ ದಕ್ಲಿನ ಗರುಡ ಪಂಚಮನ ವಿಭಿನ್ನವಾಯಿನ ರಂಗ ವಿನ್ಯಾಸಡ್ ಮೂಡ್ದು ಬರ್ರಂಡು. ತುಕೈತನ ಎಲ್ಲೆಲ್ಲ ಪೀಸ್ ಪಾಡೊಂದುಪ್ಪ. ಸೂಪರ್ ಸೂಪರ್ ಬನ್ನಗ ದೇವನಗ ಆಯ್ತ ಸೆಟ್ಟಿಂಗ್ಸ್ ಅಂಚ ಉಂಡು. ಅಂಚಾದ್ ತುಕೈತ ಒಂಜಿ ಎಲ್ಲೆಲ್ಲ ಕ್ಲಿಪ್ ಮೆಲ್ಲ ದೆತ್ತು ಪಾಡ್ವೇನು. ಅವೇ ಗರುಡ ತಯಾರಿ ಯಾವೊಂದುಂಡು. ಗರುಡ ಪಂಚಮಿ ಹೊರಮಲೈ. ನಮ್ಮ ಗರುಡ ಪಂಚಮಿ ಆರ್ಟಿಸ್ಟ್ ನಕಲು ಪುರಂದೆ ಮೇಕಪ್ ಮಲ್ತೊಂದುಲ್ಲೆರ್. ನವೀನ್ ಶೆಟ್ಟರ್ ಆಮ್ಲ ಮೊಗರು ಆರ್ಲಾ ರೆಡಿ ಆವೊಂದುಲ್ಲೆರ್. ಒಂದು ರೋಹಿತ್ ಶೆಟ್ಟರ್ ಹೊಸತ್ ಹೀರೋ. ನಮ್ಮ ಗರುಡ ಪಂಚಮಿದ ಪೂರ ರೆಡಿ ಆವೊಂದುಂಡು. ಎನ್ನ ಪ್ರದೀಪ ಆಳ್ವೆರ್ ಕದ್ರಿ ಉಲ್ಲೆರ್, ಎನ್ನ ಗುರುಕುಲು. ಅಂಚನೆ ಗರುಡ ಪಂಚಮಿ ಪೂರ ರೆಡಿ ಆವೊಂದುಲ್ಲೆರ್, ಪೂರೆರ್ಲುಲ್ಲೆರ್. ಭಯಂಕರ ಬೇರೆ ಎಂಕಲ್ನ ಲಲಿತದ ಮೋನನ್ನಿ ಮೋನನ್ನಿ ಅಪ್ಪ ದೇವ. ಅಂಚ ಇನಿ ಗರುಡ ಪಂಚಮಿ ನಾಟಕದ ಅಂದೆ ಮೋಹನ್ ಮೋಹನ್ ಕಪಲನ್ನೇ. ಅಂಚನೆ ಮಲಯಾಳದ ಅಂದೆತಾರು ಸುನಿ ಮಾಲುಲ್ಲೆರ್. ಅಂಚ ಮಾತೆ ಮಾತೆರ್ಲುಲ್ಲೆರ್. ನಮ್ಮ ಮಲಯಾಳದ ಬಾರಿ ಫೇಮಸ್ ಆಕ್ಟರ್, ಆರ್ಟಿಸ್ಟ್, ಪೊಲಿಟಿಷಿಯನ್ ಬೊಕ್ಕ ನಮ್ಮ ಹರ್ಷನ್ ಉಲ್ಲೆರ್. ಅಂಚನೆ ನಮ್ಮ ಉಲ್ಲೆರ್, ಮಣ್ಣಗುಡ್ಡೆದಾರು ಮಾತೆರ್ಲುಲ್ಲೆರ್. ಇನಿ ನಮ್ಮ ಫುಲ್ ಟೀಮ್ ಉಂಡು. ಲಲಿತದ ಕಲಾವಿದರು ಪೂರ ಉಲ್ಲೆರ್. ಶ್ರೀ ಲಲಿತದ ಗರುಡ ಪಂಚಮಿ ಫಸ್ಟ್ ಶೋ. ಅಂಚ ಉಲ್ಲೆರ್ ಎಂಕಲ್ನ. ಅಯ್ಯೋ ದೇವಾ ಪರಮಾತ್ಮ, ಕದ್ರಿದ ಬೊಲ್ಲಿ, ಕದಿರಿದ ಬೊಲ್ಲಿ. ಅಂಚನೆ ಮಾತ ಎಂಗ್ಲ ಪ್ರದೀಪನ ಮೇಕಪ್ ರೆಡಿ ಆದಂತಲೇ. ಇನಿ ಎಂಗ್ಲು ನಿರೀಕ್ಷೆ ಉಲ್ಲ ಪ್ರದೀಪನ ಆಸೆ ಅಡು. ಎನ್ನ ಗುರುಕುಲು ಪ್ರದೀಪ ಅಲ್ವಾ ಕದ್ರಿ. ನಮ್ಮ ಲಲಿತ ಜೀವನ ಆರ್ಲ ಎನ್ನ ಒಂಜಿ ಗುರುಕುಲ್ನ ಸ್ಥಾನ ಉಪ್ಪುನಾರು. ಇನಿತ್ತೆ ತೀಯರುಂಡು ಗರುಡ ಪಂಚಮಿಡಿ ಎಂಚ ಪುರ ಅರ್ನ ಥಾಲಿ ಮುನು ತುಜಿಪಾವಿರಂದು. ಓಕೆ, ಮಾತ ಉಲ್ಲೆರ್. ಎಂಕುಲು ನಿರೀಕ್ಷೆ ಉಲ್ಲೈತೆ. ನನ್ನ ಒಂತೆ ಬರ್ತುಡು. ಆ ಎಂಕಲ್ನ ಲಕುಮಿದಾರ್ ಬತ್ತೆರತ್ತ ಹರ್ಷಿ ಶೆಟ್ರು ದಾ ಇತ್ತಲ ಇಜ್ಜಿ ಗರುಡ ಪಂಚಮಿ ದಾ. ಎಂಕಲ್ನ ಹಿರಿಯ, ಎಂಕಲ್ನ ಅಮ್ಮ, ಎಂಕಲ್ನ ಹಿರಿಯ ಕಲಾವಿದರು, ಎಂಕಲ್ನ ಅಮ್ಮ. ಅಂಚ ಸರೋಜಿನಿ ಶೆಟ್ರು ಉಲ್ಲೆರ್, ಎಂಕಲ್ನ ಅಮ್ಮ. ಅಂಚನೆ ದಯನ್ ಉಲ್ಲೆರ್. ಇಂದು ಚಿಕ್ಕಮ್ಮ ಆಸೆ ಅಕ್ಕ ಉಲ್ಲೆರ್, ಎಂಗ್ಲ ಆಸೆ ಅಕ್ಕ. ಇತ್ತೆ ಬತ್ತದ ಒಟ್ಟು ಗೊತ್ತೆ ಎಂಕುಲು ಪ್ರಾಕ್ಟೀಸ್ ತವಲು. ಇಲ್ಲ, ಎಂಕ್ಲ ಅಮ್ಮನೊಟ್ಟುಗು ಎಂಗ ಎಂಕ್ ಅಂದ್ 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 ಎಂಗ್ಲ ಮೋಕ್ ಎಂಕಲ್ ಎಂಕಲ್ನ ಮೋಕೆದ ಅಮ್ಮ ಅಮ್ಮ. ಅಂಚನೆ ಎಂಕಲ್ನ ಲಕುಮಿದ ಪಿಲ್ಲರ್ ಉಂತಾವನ ಮೊನೆ ದೋಷ್ ಚುಮ್ಮನ್ ಪಿಲ್ಲರ್ ಉಂತಾವನ ಮೈನ್ ಲಕುಮಿದ ಚುಮ್ಮ ಪ್ರವೀಣ್ ಅಲಿಯಾಸ್ ಚುಮ್ಮ ಗಾಣಿಗ ಉಲ್ಲೇರು ಮೇರು ಕಂಡಾಬಟ್ಟೆ. ಇಂದು ಎಂಕಲ್ನ ಆಸಕ್ಕನ ಜೂನಿಯರ್. ಹಲೋ, ಇಲ್ಲಿ ನೋಡಪ್ಪ. ಹಾ, ಇಂದು ಆಸಕ್ಕನ ಎಲ್ಲ ಮಗೆ ಭಯಂಕರ ಮೇರು ಉಡುಪಿದಾರ್, ಉಡುಪಿದ ಕೃಷ್ಣೆ ಪುಂಡ ಮೇರೆ. ಉಡುಪಿಡು ಬಾರಿ ಕಾರ್ಣಿಕದಾರ್. ಅಂಚ ಅಂದ್ ಮೇಕಪ್ ಮೇಕಪ್ ಬೊರ್ಚು ಬಂದಿರ ಅಂದ ಅಂದ ಕಂಡ ಬಟ್ಟೆ ಪೊರ್ಲಾರ್ ಈದಿಜಿ ಮಲ್ದಿಜರ್ ಮಲ್ದಿಜರ್. ಅಂಚ ಮೇರು ಸ್ನೇಹ ಪಂದ್ ನಮ್ಮ ಗರುಡ ಪಂಚಮಿಡ್ ಅದ್ಭುತವಾಯಿನ ಅರ್ನೊಂಜಿ ಇನ್ನೊಂಜಿ ಇನ್ನೊಂದು ಅಭಿನಯ ಉಂಡು. ಅಂಚೆ ಅದ್ಭುತ. ಓಲ್ ತಿಕ್ಕುನಿ ಬಿರ್ಕುದುಂಡಿ. ವೈಟ್ ವೈಟ್ ಚುರ್ ಚುರ್ ಮಾಡ್ರೆ ಇಂಚಿನಿ ತಿರುಪತಿಗೆ ಒಂದು ಕಟ್ಟುನ. ಹಾ ಅದೇ, ಹಾ ಹಾ ಕಾಯಿನ್ ಬರ್ಪುಂಡು ಇಂಚ್ ಒಲ್ತುರ್ದು ಒಲ್ತುರ್ದು. ಅಂದ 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 ಅಂದ. ಮೇರ್ ಬತ್ತೇರು ಎಂಗ್ಲ ಚೇತು ಬತ್ತೇರು. ಚೇತು ಬಂದು ಸಿ ಕೆ ಮೇಕ್ ಓವರ್ ಬಂದು ಅಂದ್. ಕಾಂಟ್ಯಾಕ್ಟ್ ಬಂದು ಹೊಲಿ. ಅಂದ ಅಂದ ಅಂದ. ಮೇಕ್ ಓವರ್ ಎಡ್ಡೆ ಮಲ್ಪೇರು. ಎಡ್ಡೆ ಮಲ್ಪೇರು, ಎಡ್ಡೆ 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 ನರ ಮನೆ. ಕರ ಬಿತ್ಪಡು ಏತ್ ನರ ಕುರ್ತಿಲೆಪ್ಪಡು ಸೋಪಾಲ್ ಕೊರ್ಪಿ. ಎಂಗ್ಲ ಶೋಭಾ ಕೊಲ್ಲೇರು ತುಲೆ ತೆಲಿಕೆದ ಬೊಲ್ಲಿ ಮಾತ ಜಾಲಿ ಇನಿ ನಮ್ಮ ಪೂರ ಒಂಜಾತ ಅಂಚನೆ. ಎಂಕ್ಲ ಮಂಜು ಅಣ್ಣೆಲ್ಲೇರು, ಮಂಜಣ್ಣ ಅಂದೆ, ಮಂಜಣ್ಣೆಲ್ಲೇರು ಕಾರ್ಕಳ ತುಲೆ ಪೊರ್ಲಾದ ಕುಲ್ದೇರು. ಅಂಚನೆ ಅಶ್ವಿನ ಕೊಲ್ಲೇರು ಮಾತ. ಅಲ್ಲ, ಅರ್ನಾನ್ ಅರ್ನಾನ್ ಆರು ಕಂಡ ಬಟ್ಟೆ ಅಂಚ. ಅಂಚನೆ ಎಂಕ್ಲ ಗಣೇಶರು ಬೈದಿರಿ ಬಕ ಗಣೇಶರು ಎಂಚೊಲ್ಲರಿಗೆ ಇಲ್ಲ. ಎಂಕ್ಲ ಟಿಕ್ ಟಾಕ್ ಸ್ಟಾರ್ ಒಂಜಿ ಭಯಂಕರ ಅದು. ಯಾ ದೇವರೇ ಪರಮಾತ್ಮ ಈರ ಅಬ್ಬ ಅಬ್ಬ ಈರ್ದ ಅಲ ಅನ್ಕೋರೆ. ತುಲೆ ಎಂಗ್ಲ ಲಕಮಿದ ತುಳಸಿದಾಸ್ ಮಂಜೇಶ್ವರ್ ಬತ್ತಿರಿ. ಅಂಚನೆ ಗಿರೀಶನ್ ಎಲ್ಲರಿ ಚಿಲಂಗೋಡು ಗಿರೀಶನ್ನಿ. ಅಂಚನೆ ಎಂಕಲ್ನ ಕಿಶೋರನ್ ಎಲ್ಲರಿ. ಲಕ್ಷ್ಮಿ ಬಕ ಲಲಿತದ ಗುರಿಕಾರ್ ಕಿಶೋರ್ ಡಿ ಶೆಟ್ರು ಉಲ್ಲೇರು ಮಾತ ಬತ್ತೀರಿ. ಎಂಕಿಲ್ಲ ಎನ್ನ ಗುರು ಇನಿ ಯಾನೊಂಜಿ ಇನಿ ರಂಗಭೂಮಿ ಉಲ್ಲೆ ಬಂದ ಆರೇರ್ದು ಕಾರಣ ಸುರೇಶನ್ನಿ ಗುರುಕುಲು ದಾನೋರ್ದ ಪಿಲಿ. ಚತುರ್ವೇದಂ ನಾಟಕದ ರೂಪಾಂತರ ಗರುಡ ಪಂಚಮಿ. ಮಾಳ ಒಂತೆದುಂಬಲೆ ಸ್ವಲ್ಪ ಮುಂದೆ ನಿರ್ದೇಶಕೆಯಾದ ರಡ್ಡು ಮೂಜಿ ತಂಡದ ಮೂಲಕ ಸಾಮಾಜಿಕ ನಾಟಕಲ್ಲ ಒಂಜಿ ವೈಶಿಷ್ಟ್ಯಪೂರ್ಣವಾದ ಅನಾವರಣ ಮಲ್ದಿನ ರಂಗ ವ್ಯವಸ್ಥೆ ಬೊಕ್ಕ ಸಂಪೂರ್ಣ ಪಾರಂಪರಿಕ ಅರಣ ಪೂರ್ಣ ಪರಿಶ್ರಮನ ತೋಜಾದ ರಂಗಭೂಮಿಡ್ ಒಂಜಿ ಪೊಸ ನಮ್ನೆದ ದೀರ್ಘಕಾಲದ ಅರ್ನ ರಂಗಯಾನ ಆರಿನಿ ನಮ್ಮೊಟ್ಟಿಗೆ ಇಜ್ಜೇರು ಕೋಡೆ ಆರು ನಮ್ಮ ಗುಡ್ದು ದೇವರನ ಪಾದ ಸೇರಿದೆ. ಅರಿಗೆ ಸದ್ಗತಿ ತಿಕಡೆ ಪಡೆದು ಒಂಜಿ ನಿಮಿಷ ಮೌನ ಪ್ರಾರ್ಥನೆ ಮಾಡ್ತದೆ ನಮ್ಮ ಆ ರಂಗ ಸಂಗಾತಿಗೆ ಶ್ರದ್ಧಾಂಜಲಿ ಕೊಟ್ಟ. ಕಲಾವಿದರಿಗೆ ಕಲಾಮಾತೆ ಸರಸ್ವತಿ ಒಲಿದು ಬರ್ತದೆ. ನಾಟಕದ ಮೂಲ ಕಥೆನೇ ಐತ ಇಡೀ ನಾಟಕದ ಆ ಒಂಜಿ ಸತ್ವನೆ ನಮ್ಮ ತುಳು ಜಾನಪದ ರಂಗಭೂಮಿಗೆ ಒದಗಾದ ಕೊರ್ನಂಚಿನ ಸುನಿಮಾಲ ಆರು 32 ವರ್ಷದ ಅನ್ನ ರಂಗಯಾನದ ಸಂಪಾದನೆ ಮಾಡಿದ ಶಿವನೇ ಶಿವ, ಅದ್ಭುತ, ಸೂಪರ್ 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 ಸೂಪರ್. ಉದರ್ ಬರ್ಪಿಲೆಕ್ಕ ಈ ನಾಟಕದ ಸಂಸ್ಥೆ ಕಟೀಲಪ್ಪೆ ಉಳ್ಳಾಲ್ದಿ ಒಂಜಿ ಪೌರಾಣಿಕ ನಾಟಕ ಪ್ರದರ್ಶನದೇ ಈ ಹೊಸ ಅಧ್ಯಾಯನೇ ಆರಂಭ ಮಾಡಿದ ನಾಟಕ ಅದು. ದುಬಾಯಿದಂಚಿನ ರಾಷ್ಟ್ರದ ಪೂರ್ಣ ಪ್ರಮಾಣದ ನಾಟಕ ಪ್ರದರ್ಶನ ಆತಿನಂಚಿನ ಒಂಜಿ ಇತಿಹಾಸ. ಈ ಸಂದರ್ಭದಲ್ಲಿ ಒಂಜಿ ಹೊಸ ಬರುತ್ತ ಒಂಜಿ ನಾಟಕನ ಹೊರಡು ಪಂಪಿನಂಚಿನ ಸಂಕಲ್ಪತಿ ಒಂದು ಕೇರಳದ ಪ್ರಸಿದ್ಧ ರಂಗಕರ್ಮಿ, ನಾಟಕಗಾರೆ, ನಿರ್ದೇಶಕಿ, ನಟಿ, ಸುಮಾರು ಎಲ್ಪ ಕಲಾಕೃತಿಗಳನ್ನು ರಚನೆ ಮಾಡಿದಂಚಿನ ಸುನಿ ಮಾಳ ಆರು ರಚನೆ ಮಾಡಿದಂಚಿನ ಚತುರ್ವೇದಂ ಪಂಪಿನಂಚಿನ ಮಲಯಾಳಂ ನಾಟಕ ಅವೇನೆ. ನಾನು ನಿನಗೆ ಮಿತ್ರ. ಫುಲ್ಲು ಟಕ ಟಕ. ರಾತ್ರಿಯಾದ ಗರುಡ ಪಂಚಮಿ ನಾಟಕ ತೂದು ಬತ್ತ ಬಾರಿ ಪೊರ್ಲುದ ಪ್ರಯತ್ನ. ನಮ್ಮೊಂಜಿ ತುಳುನಾಡಿದ ರಂಗಭೂಮಿ ವಿಭಿನ್ನ ಶೈಲಿಯ ನಾಟಕ ಅಂತ ಬಂದು ಬಾರಿ ಪೊರ್ಲುದ ವಿಜುವಲೈಸೇಷನ್ ಸೆಟ್ಟಿಂಗ್ ಅವರೊಂಜಿ ಮೂವಿ ನಾವು ಫೀಲ್ ಗರುಡ ಪಂಚಮಿ ನಾಟಕ ಕೊರೊಂದು. ಅದರ ಪುನಗ ಪ್ರತಿ ಒಂಜಿ ತುಳುವೆಲ್ಲ ಎನ್ನ ತಂಡ ತಂಡದ ಶ್ರೀಲಲಿತ ತಂಡದ ಗರುಡ ಪಂಚಮಿ ನಾಟಕ ಕೂಡಲೇ ಸಪೋರ್ಟ್ ಮಾಡ್ತಾರೆ. ಅಂಚನೆ ನಮ್ಮ ತುಳುನಾಡದ ಕಲಾವಿದರಿಗೆ ರಂಗಭೂಮಿನ ತೆಟ್ಟು ಪತ್ತೆಗಳು ಮಾತಾಡ. ಸೂಪರ್ ಸೂಪರ್ ಸಿಸ್. ಎಂಚಿನ ಅದ್ಭುತ ಮಾರೇರೆ ತುಗೆ ಮನದ ಮೇಲೆ ಎಂಚಿನ ಸಿಸ್. ಶ್ಯಾ, ಶ್ಯಾ, ಶ್ಯಾ. ಅಮ್ಮ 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 ಬಾರ್ಲಾಕಾತ್ರ ನಮ್ಮ ಡ್ರಾಮಾ ಪಂಡ ಡ್ರಾಮಾ ಸೂಪರ್ ಅಮ್ಮ. ಸೂಪರ್ ಆಗ್ತದೆ, ಬಾರಿ ಸೋಕಾದ ಇಂಚಿನ ಅಮ್ಮ ಇದು ಮಂಚ ಅಭಿನಯ ಇಂಚಿನ ಅಭಿನಯ ಶಾರದೆ ಅಮ್ಮ. ಸೇ ಅದ್ಭುತಮ್ಮ ಅಂದ ಅಮ್ಮ ನಟುಗು ಸೂಪರ್ ಅಮ್ಮ. ಅಮ್ಮ ಒಂಜಿ ಆಕ್ಟಿಂಗ್ ತೂಡು ಗರುಡ ಪಂಚಮಿ ಅಬ್ಬಾ ದೇವ ಪರಮಾತ್ಮ. ಒಲಿದು ಬೈದಾರಪ್ಪ ಅಂಚ ಅಂತೀರ ಇರ್ದ ಅದೇ ಮಸಿ. ಯಾಕೆ ದಿನ ತೋಡ ತೋಡಲ್ಲ ಐದು ದಿನನೇ ದುಃಖ. ಅದು ಬಕ್ಕ ಅಂಚನೆ. ಸರಿ, ನೀ ಗರುಡ ಪಂಚಮಿ ನಾಟಕ ತೂಯರ್, ಎಂಚ ಖುಷಿ ಅಂದ ದಾದಾ ಇರೆಕ್ ಐಟ್ ಖುಷಿ ಅಂದ? ಆ್ಯಕ್ಚುಲಿ ಹೊಸ ಪ್ರಯೋಗಕ್ಕೆ ಕೈ ಪಾಡ್ತಾರೆ. ಜನಕ್ಲೆಗ್ ನಿರೀಕ್ಷೆ ಇತ್ತುಂಡು ಎಂಚ ಪೋಪುಂಡು ಪಂಡ್ದ್. ಕಾರಣ ನಿರೀಕ್ಷೆಗೆ ಸುಳ್ಳು ಮಲ್ತಿಜಿ. ಒಂಜಿ ಎಡ್ಡೆ ಡ್ರಾಮಾ, ಒಂಜಿ ಹೊಸ ಥರದ ದೇಕಿ ದೊಟ್ಟುಗು ಪ್ರದರ್ಶನ ಆತುಂಡು. ಅದ್ಭುತವಾಯಿನ ಸೆಟ್ಟಿಂಗ್, ಒಂಜಿ ಮಾಯಾಲೋಕ ಪೋಯಿಲೆಕ ಒಂಜಿ ಅನುಭವ ಒಂದುಂಡು. ತುಳುನಾಡ್ದ ಜನಕ್ಲು ನಿಜವಾದ ಈ ಒಂಜಿ ಹೊಸ ಪ್ರಯತ್ನ ಬೇಸಾಟ್ ಕೊರ್ವೇರ್ ಪನ್ಪುನ ನಂಬಿಕೆ ಎಂಕುಂಡು. ದೇವಂಡ ತೂಪುನಕ್ಲೆಗ್ ಓರ್ಲ 2.5 ಗಂಟೆ ಬೋರ್ ಪೋಪುಜಿ. ನಾಟಕದ ಸನ್ನಿವೇಶಗಳು ಬದಲಾವೊಂದು ಬದಲಾವೊಂದು ಕಾಲ ಕಾಲ ಚೇಂಜ್, ಸೀನರಿ ಚೇಂಜ್ ಆಪುನ ಒಂಥರ ಇಲ್ಯೂಷನ್ ವರ್ಲ್ಡ್ ಪೋಯಿಲೆಕ ಒಂದಿಪ್ಪುಂಡು. ಸೊ ಟೋಟಲಿ ಎಡ್ಡೆ ಪ್ರದರ್ಶನ, ನನಾತ್ ಯಶಸ್ಸು ತಿಕ್ಕಡ್. ಎಂಚ ಗರುಡ ಪಂಚಮಿ? ಎಸ್, ಗರುಡ ಪಂಚಮಿ ಬಾರಿ ಒಂಜಿ ನಿರೀಕ್ಷೆ ಪುಟ್ಟಾಯಿನ ಅಂಚಿತ್ತು ಒಂಜಿ ಟೈಟಲ್. ಯಾಕೆ ಪಂಡ ಮಸ್ತ್ ಇನಿ ಇನ್ನಿತೊಂಜಿ ಕ್ರೌಡ್ ತೂದೆ ಗೊತ್ತಾಪುಂಡು ಡ್ರಾಮಾ ಇಂಚ ಬರ್ತಿತ್ತು. ಸೊ ಐಕ್ ಪ್ರತ್ಯಕ್ಷ ಸಾಕ್ಷಿ ಆಯಿ ಪಂಡ ದೂರೋಡು ಕುಲ್ತು ಸ್ಟೇಜ್ ಸೆಟ್ಟಿಂಗ್ ಆವಡು, ಲೈಟಿಂಗ್ಸ್ ಆವಡು, ಮಲ್ತಿನ ನನೊರ ಕುಡೊರ ತೂವೊಡು ಬಂದ ಆಸೆ ಉಂಡು. ಒಂದು ಫಸ್ಟ್ ಶೋ ತೂಯಿನ ಒಂಚೂರು ಲೇಟ್ ಆಂಡ್ ಬಂದಾಗ, ಬಟ್ ನನೊರ ಖಂಡಿತವಾದ ತೂಪೆ. ಈ ಒಂಜಿ ನಾಟಕ ಉಂಟುದು ಮಾತೆರ್ಲ ಸಪೋರ್ಟ್ ಮಾಡ್ತಾರೆ. ಒಂದು ನಿಮಿಷ, ಒಂದು ನಿಮಿಷ, ಕ್ಯಾಮರಾ ಇಟ್ಕೊಂಡು. ಎಂಚ ಸರ್? ಯಾನ್ ಬಾರಿ ಕಡಿಮೆ ಬಟ್ ಒಂದೆರಡು ತೂತಿನ. I think this beautiful beautiful setting number one, coordination number two, and acting ಪಣ್ಣಾಗ super. Rohil acting was the great and ಪೂರ ಜನಲ್ಲ everybody is acted, but his ಆಯನ ಭಯಂಕರ ಒಂಜಿ ಹೈಲೈಟ್ ಆದ. ಬೊಕ್ಕೊಂಜಿ very good the lighting, the stage setting and ಬಾಕ ಬೊಕ್ಕದ ಕೋಆರ್ಡಿನೇಷನ್ ವಾಸ್ ಯಾಪಾಂಡಲ ಒಂದು ಚೂರಾಂಡಲ ಅಂಚಿಂಚ, but here it was 100% tech and everything, the color, the lighting level, as per the music, the lighting arrangement also. ಒಂದು ಚೂರು ಅಂಚಿಂಚಾಂಡ ಆಯ್ತಾ ಪೂರ ಒಂದು ಕೋಪ. But beautiful, I am very impress. 100% ಯಾನ್ ಕೋಪ ತೂವರೆ ಪನ್ನಗ ಏತ್ ಪನ್ನಗ I mean Goyal ಎನ್ನ ಮೈತಿದ್ದ ಮಗೆ. ಸೊ that is ಅವು ರಿಲೇಷನ್ ಅತ್ತ ಅಂದಿಲ್ಲ. He has done fantastic. ಭಾರಿ. ಎಡ್ಡೆ ಆಗ್ತದೆ. ಮಳೆಯಲ್ಲಿ ಡ್ರಾಮಾ, ಮಳೆಯಲ್ಲಿ ಡ್ರಾಮಾ ಮತ್ತು ದುಮ್ಮು ಮತ್ತು ಬರೊಂದಿರ್ತದೆ. ಅವು ಆಯ್ತಲ್ಲ ಕರೆ ಭಾರಿ ಸೆಟ್ಟಿಂಗ್ ಅವಡು, ಲೈಟಿಂಗ್ ಅವಡು, ಬೊಕ್ಕ ಸೌಂಡ್ ರೆಕಾರ್ಡಿಂಗ್ ಮತ್ತು ಎಡ್ಡೆ ಸೂಪರ್. ಬಾರಿ ಪಿಕ್ಚರ್ ತೂಯಿಲ್ಲ ಕಾಣ್ ಕುಡರ್ ತೂವರೆ ಕುಡರ್ ತೂವರೆ ಕುಡರ್ ಆಯ್ತು ನಾನು ತೂವರೆ. ಒಂಜಿ ಹೊಸ ನಮೂನೆದ ಒಂಜಿ ನಾಟಕ, ಹೊಸ ಒಂಜಿ ಟೆಕ್ನಿಕ್ ಯೂಸ್ ಮಾಡ್ತದೆ. ಭಾರಿ ಶೋಕ್ ಮಾಡ್ತಾರೆ. ಮತ್ತು ಸೀನ್ ಸೆಟ್ಟಿಂಗ್ ಆವಡು, ಲೈಟ್ ಆವಡು, ಮ್ಯೂಸಿಕ್ ಆವಡು, ಆ್ಯಕ್ಟಿಂಗ್ ಆವಡು, ವಾಯ್ಸ್ ರೆಕಾರ್ಡಿಂಗ್ ಆವಡು, ಲಿಪ್ಸ್ ಸಿಂಕಿಂಗ್ ಆವಡು, ಪೂರ the best, the best. ಕೇರಳದ ಒಂಜಿ ನಾಟಕ ಒಂಜಿ ಛಾಯೆ ಮಲ್ತೊಂದು ಪಾಡ್ದು ಇಂಚಿನ ಒಂಜಿ ನಾಟಕ ಮಲ್ಪುನಗ ಜನಕ್ಕೆ ಮನಸ್ಸು ಭಾರಿ ಮಾಡ್ತೇವೆ. ಇದು ಮಸ್ತ್ ಪ್ರದರ್ಶನ ಆವಡು ಮತ್ತು ಜನಕ್ಕೆ ಪಂಡ ಪ್ರತಿ ವರಿಗೆ ಪ್ರತಿ ಸೀನ್ ಹ್ಯಾಂಡಲ್ ರಿಯಾಕ್ಷನ್ ಭಾರಿ ನಾಟಕ. ರೆಕಾರ್ಡಿಂಗ್ ಮಲ್ತಿನ ನಾಟಕ ಮಲ್ಪುನಗ ಈ ಆ್ಯಕ್ಟರ್ ಕೈಟ್ ಆಪುಜಿ, ಬಟ್ ಆಲ್ರೆಡಿ ರೆಕಾರ್ಡ್ ಆಗ್ಬಾರ್ದು. ನನ್ನ ಮೂಲ ಅಂಚ ಪ್ರತಿ ಸ್ಟೇಜ್ ಸ್ವತಃ ತಾನೇ ಮಾತಾಡಲಿ, ತಾನೇ ಅಭಿನಯ ಮತ್ತು ತಮ್ಮ ಎಲ್ಲನೇ ವಾಯ್ಸ್ ಡೈಲಾಗ್ ಭಾರಿ. ನಾವು ಬಟ್ ಆತ ಪರ್ಫೆಕ್ಟ್ ಆದ ಮಲ್ತದೇರು. ಅವು ಭಾರಿ ಬಂಗಾದ ಕೆಲಸ ಅಲ್ಲ ಬಣ್ಣ. ಆ ಡೈರೆಕ್ಟರ್ ಆತ ಒಂಜಿ ಆರ್ಟಿಸ್ಟ್ನಕ್ಲೆ ಆತ ಟ್ರೈನ್ ಮಲ್ತೇವೆ. ಆ ಭಾರಿ ಈ ಸೀನ್ ಚೇಂಜ್ ಆಪಿನಲ್ಲ, ಲೈಟ್ಸ್ ಲೈಟ್ಸ್ ಆಫ್ ಆಗಿ ಕೂಡಲೇ ಇಮಿಡಿಯೇಟ್ ಮಾಡ್ತಾರೆ. ಮತ್ತು ಕೆಲವು ಈ ರಂಗ ಟೆಕ್ನಿಕ್ ಅವೆಲ್ಲ ಕೂಡ ಬಾರಿ ಬಾರಿ ಶೋಕ ಮಾಡಿದೆ. ಜನಕ್ಕೆ ಪೂರ ಒಂಜಿ ಮುಟ್ಟುಂಡು, ಒಂಜಿ ಆಶ್ಚರ್ಯಕರವಾಗಿ ಒಂಜಿ ಪ್ರದರ್ಶನ. ಇವತ್ತ ಪ್ರತಿಯೊಂದು ಒಂಜೊಂಜಿ ಹಂತೋಡ್ಲ ಒಂಜೊಂಜಿ ಹಂತೋಡ್ಲ ಸತ್ಯ ಓದಿಪರ ಪ್ರಯತ್ನ ಮಾಡ್ತಾರೆ. ಯಾನ್ ಮುಖ್ಯವಾದ ಎರಡನೇ ಅದು ಒಂಜಿ ರಿಸ್ಕ್ ಈತ ಮಲ್ಲ ಪ್ರೊಡಕ್ಷನ್ ಒಂಜಿ ವೇದಿಕೆಗೆ ಬರೋಡುದಲ್ಲ ಐತ ಮಿತ್ತ ಆ ರಿಸ್ಕ್ ಇದೆ ತೊನ್ನ ಧೈರ್ಯ ದಯಪಂಡ ಎಕ್ಸ್ಪೆನ್ಸ್ ಉಪ್ಪು ಖರ್ಚು ಉಪ್ಪು ಈ ವಿಷಯ ಹೌದು, ಎರಡು ಮಾತಿಲ್ಲ. ಒಂಜಿ ರೀತಿ ನಾನು ಕೇರಳ ಒಂಜಿ ನಾಟಕ ತೂತೆ ಆ ಒಂಜಿ ಪ್ರಯತ್ನ ಮ್ಯಾಂಗ್ಳೂರು ನಮ್ಮ ಸೌಖ್ಯ ಅವನು ವಿಶೇಷವಾಗಿ ದೃಶ್ಯ ಬದಲಾವಣೆ ಉಪ್ಪು ಒಂಜಿ ಸೆಕ್ಕುಂಡುದಲ್ಲ ಎಂಗ್ಲಿಗೆ ಎಂಚಾಣದ ತೂತಿನಂಗ್ಲಿಗೆ ಗೊತ್ತಾಗ್ತದೆ. ಬೊಕ್ಕ ಪಾತ್ರ ಪ್ರತಿಯೊರಿಲ ಗಂಭೀರತೆ ಒಂದು ಪ್ರಥಮ ಪ್ರದರ್ಶನ. ಒಂದು ವೇಳೆ ನಾನು ಒಂದು 5 ಪ್ರದರ್ಶನ ಆಂಡ ಒಂದು ಒಡೆಗೆ ಇತ್ತು ಬನ್ನಿ ಸಾಧ್ಯ ಇಜ್ಜಿ. ಎರಡು ಮಾತಿಜ್ಜಿ ಪ್ರಯತ್ನ ಅಂತೂ ಸಕ್ಸಸ್ ನೋ ಡೌಟ್. ಮಾತ ಕಲಾವಿದೆಯನ್ನ ಆ ಪಾತ್ರಕ್ಕೆ ಜೀವ ತುಂಬಿದೆ, ಬಹಳ ಸಂತೋಷ. ಪಂಚಮಿ ಕೇರಳದ ನಾಟಕನೇ ನಮ್ಮ ತುಳುನಾಡಿನ ಶೈಲಿಗೆ ಈ ಹೊಸ ಒರಟು ಪ್ರದರ್ಶನ ಒಂಜಿ ಸಂತೋಷದ ಸಂಗತಿ. ಕಿಶೋರ್ ಡಿ ಶೆಟ್ಟಿ ನನ್ನ ಪರಿಕಲ್ಪನೆ ಕೇರಳದ ಸೆಟ್ಟಿಂಗ್ಸಿಗೆ ಲೈಟಿಂಗ್ ಅಂಚನೆ ಅಕಲ್ನ ರಂಗ ವ್ಯವಸ್ಥೆದ ಒಂಜಿ ವಿಶಿಷ್ಟವಾಯಿನ ಪೊರ್ಲು. ಆ ಪೊರ್ಲುನು ನಮ್ಮ ತುಳು ನಾಟಕಗಳಿಗೆ ಕೊನಬರಡು ಬಂದಿನಂಚಿನ ಅನ್ನ ಅಪೇಕ್ಷೆದ ಲೆಕ್ಕ ಬಾರಿ ಪೊರ್ಲುದ ಒಂದು ಪ್ರಯತ್ನ ನಡೆದಿದೆ. ಅದಕ್ಕೆ ಪೂರಕವಾದ ಕಲಾವಿದರನ್ನ ಸ್ಪಂದನೆ ಇರ್ತದೆ. ನಮ್ಮ ಲಕುಮಿ ತಂಡದ ಅಂಚನೆ ಶ್ರೀಲಲಿತ ತಂಡದ ಲಕುಮಿ ಕಿಶೋರ್ ಡಿ ಶೆಟ್ಟಿಯ ಶ್ರೀಲಲಿತ ತಂಡ ಚಾರಿತ್ರಿಕ ಪೌರಾಣಿಕ ಜಾನಪದ ನಾಟಕಗಳಲ್ಲಿ 15 ನಾಟಕನೇ ಕಲಿನ 16 ವರ್ಷದ ಪ್ರದರ್ಶನ ಮಾಡಿದೆ. ಗರುಡ ಪಂಚಮಿ ಒಂಜಿ ವಿಶಿಷ್ಟ ಶೈಲಿದ ನಾಟಕ, ಹೊಸ ಉರುದ ನಾಟಕ, ಕೇರಳ ಶೈಲಿದ ನಾಟಕ, ನಮ್ಮ ತುಳುನಾಡಿನ ಜಾನಪದ ಶೈಲಿದ ಬರ್ತದೆ ಇಂಚ. ಕೇರಳದ ಯಶಸ್ವಿ ನಾಟಕ ನಮ್ಮ ತುಳುನಾಡಿನ ಜಾನಪದ ಸತ್ವನು ಜಿಂಜಾವುದು ರಂಗವೇದಿಕೆಯಲ್ಲಿ ಪ್ರದರ್ಶನ, ಬಾರಿ ಪೊರ್ಲುದ ಪ್ರದರ್ಶನ. ಶ್ರೀಲಲಿತ ತಂಡದ ಪ್ರಬುದ್ಧ ಕಲಾವಿದರನ್ನು ಈ ನಾಟಕಕ್ಕೆ ಜೀವಜಿಂಜಾಗಿದೆ. ನಾಟಕದ ರಂಗ ವ್ಯವಸ್ಥೆ ಒಂದು ಪ್ರಧಾನ ಆಕರ್ಷಣೆ. ಐದು ಬೊಕ್ಕ ಆ ಕಲಾವಿದರನ್ನ ಪೂರಕವಾಗಿ ನಂಚಿನ ಅಭಿನಯ ಒಂಜಿ ಹೊಸ ಲೋಕಕ್ಕೆ ನಮ್ಮನ್ನು ಕೊಡಬಹುದು. ಒಂದು ತುಳು ರಂಗಭೂಮಿದ ಚರಿತ್ರದ ಪುಟಟ್ಟೆ ದಾಖಲೆ ಆಪಿನಂಚಿನ ಒಂಜಿ ಅವಿಸ್ಮರಣೀಯ ದಿನ ಅಂತ ಅಭಿಮಾನಪೂರ್ವಕವಾದ ತಂದೆ ಕಿಶೋರ್ ಡಿ ಶೆಟ್ಟಿನ ಶ್ರೀಲಲಿತ ತಂಡಗೆ ಬೊಪ್ಪರ ಧ್ಯಾನ ಶುಭ ಹಾರೈಕೆಗಳು. ಮುಟ್ಟ ಬೈದ ಒಂಜಿ ಟೈಟಲ್ ತೂತೆ ಭಾರಿ ಖುಷಿ ಅಂತ. ಗರುಡ ಪಂಚಮಿ ಟೈಟಲ್ ಅಂಚನೆ ಅದ್ಭುತವಾಗಿ ಒಂಜಿ ಸೆಟ್ಟಿಂಗ್ ಅಂಕ್ ಒಂಜೊಂಜಿ ಸೀನ್ ಬೈ ಸೀನ್ ಈ ಲೈಟಿಂಗ್ ಆವಡ್ ಒಂಜಿ ಸ್ಟೇಜ್ ಸೆಟ್ಟಿಂಗ್ ಆವಡ್ ಮಸ್ತ್ ಒಂಜಿ ಬದಲಾವಣೆ ಬರ್ತದೆ, ಭಾರಿ. ಅಭಿನಯ ಕಲಾವಿದರು. ಬರೋದುಂಟಾ? ಮಾತೆಲ್ಲ ಇಷ್ಟ ಆದ್ರು. ಒಂದು ಹೊಸ ಪ್ರಯತ್ನ, ಟೆಕ್ನಿಕಲ್ ಬಂದಿದೆ, ಒಂದು ವಿಶೇಷ ರೀತಿಯ ಸೆಟ್ಟಿಂಗ್, ಎಡ್ಡೆ ಕತೆ. ಕಿಶೋರಣ್ಣನ ನಾಟಕ ಬಂದ ಪ್ರತಿ ಒಂಜಿ ಒಂಜಿ ವಿಶೇಷತೆ, ರಂಗಭೂಮಿಗೆ ಒಂಜಿ ವಿಶೇಷತೆ ಕಲ್ಪನೆ ನಾವು ಕಿಶೋರಣ್ಣ, ಕಿಶೋರ್ ಇದರಿಂದ ಖಂಡಿತವಾದ ಭಾರಿ ಸೊಂತ ಸೆಟ್ಟಿಂಗ್, ಸೊಂತದ ಒಂಜಿ ಈ ನಾಟಕ ಅಂತ ನಾವು ಕಲಿತೆ ಖಂಡಿತ ಆಪುಂಡು. ಪ್ರತಿಯೊಂದು ಕಲಾವಿದರನ್ನ ಭಾರಿ ಅಚ್ಚುಕಟ್ಟಾದ ಭಾರಿ ಪೊರ್ಲುನೆ ಮಾಡ್ತಾರೆ. ಶ್ರೀಲಲಿತ ಟೀಮ್ಗೆ ಆಲ್ the best. Harshi, Harshi ಮಣಿಯಣ್ಣ. ತುಳು ರಂಗಭೂಮಿ ಒಂಜಿ ವಿಶೇಷವಾಯಿನ ಸೆಟ್ಟಿಂಗ್, ಲೈಟಿಂಗ್, ಅಂಚನೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್, ಒಂಜಿ ಸ್ಪೆಷಲ್ ಡ್ರಾಮಾ, ಜನಪದ ಡ್ರಾಮಾ ಇಂಚ ಒಂದು ಪೊರ್ಲು ಮನ್ಪುನೇನೆ ಶ್ರೀಲಲಿತೆ ಕಿಶೋರಣ್ಣೆ ನಮ್ಮ ಮಾತ್ರೆಗಳು ತೋಜಾದ್ ಕೊರಿಯೆರೆ. ಒಂಜಿ ತುಳು ರಂಗಭೂಮಿ ಒಂಜಿ ದಾಖಲೆ ಮಲ್ಪುನೆಕ್ ದಾಲ ಸಂಶಯ ಇಜ್ಜಿ ಮನ್ಪಿನ ಇನಿತ ನಾಟಕ ಪ್ರಥಮ ಪ್ರದರ್ಶನ ಹಿಡಿದು. ಅಂಚಾದ್ ಒಂದೊಂಜಿ ಗರುಡ ಪಂಚಮಿ ವಿಶೇಷವಾಯಿನ ಅಂಚಿನ ನಾಟಕ. ಮಾತೆರ್ಲ ತುಳುನಾಡದ ಬರ್ಮೆ ಮಾತೆರ್ಲ ತೂವೊಡು, ಆಶೀರ್ವಾದ ಮಲ್ಪೊಡು. Thank you. ಅದೇ. ಕ್ಯಾಮರಾ ವೀರಾವತಿ ಎದುರಿಗೆ.